प्रतिबोधितां भगवता नारायणेन स्वयं व्यासेन ग्रथितां पुराणमुनिना मध्ये महाभारतम् अद्वैतामृतवर्षिणीं भगवतीम् अष्टादशाध्यायिनीम् अम्ब त्वामनुसन्दधामि भगवद्गीते भवद्वेषिणीम् नमोऽस्तु ते व्यासविशालबुद्धे फुल्लारविन्दायतपत्रनेत्र येन त्वया भारततैलपूर्णः प्रज्वालितो ज्ञानमयप्रदीपः प्रपन्नपारिजाताय स्तोत्रवेत्रैकपाणये ज्ञानमुद्राय कृष्णाय गीतामृतदुहे नमः। सर्वोपनिषदो गावो दोग्धा गोपालनन्दनः पार्थो वत्सः सुधीर्भोक्ता दुग्धं गीतामृतं महत् वसुदेवसुतं देवं कंसचाणूरमर्दनम् देवकी परमानन्दं कृष्णं वन्दे जगद्गुरुम् भीष्मद्रोणतटा जयद्रथजला गान्धारनीलोपला। ತುಳುಟು ಭಗವದ್ಗೀತೆದ ಭಾವಾರ್ಥನ ರೆಕಾರ್ಡ್ ಮಾಡ್ತದೆ ಮಾತಾಡಕ್ಕೆ ಏನ್ಲಕ್ಕ ಮಾಲ್ದೇರಿಂದ ತಿಳಿದು वसुदेवसुतं देवं कंसचाणूरमर्दनम् तं वन्दे मन्थपाशधरं दिव्यार्थकाकृतिं शिखाबन्धत्रयोपेतं भैष्मीवत्वकरार्पितम् ತುಳುತ ಜನಗಳಿಗೆ ಅನುಕೂಲ ಆವಡು ಪಂಡದು ಭಗವದ್ಗೀತೆ ಪ್ರವಚನನು ತುಳು ಭಾಷೆ ಮಲ್ಪ ಒಂದುಳ್ಳೇದು ಕೃಷ್ಣದೇವರನ ಉಪದೇಶ ಭಗವದ್ಗೀತೆ ಪಂಡದಾಂಡ ಮಹಾಭಾರತ ರಾಮಾಯಣ ಒಂದು ನಮ್ಮ ದೇಶದ ಇತಿಹಾಸ ಗ್ರಂಥಗಳು ಇಂಚಿನ ಗ್ರಂಥಡ್ ಒರಿ ಮಾನವ ಸಾಧನೆ ಮಲ್ಪರೆ ಬೋರ್ಡ್ ಯವು ಮಾತ ಬೋರ್ಡ ಅವು ಮಾತಲ ಸಂಗ್ರಹ ಆದುಂಡು ಮಾತೆರೆಗ್ಲ ಎಡ್ಡೆವಾಡಪನ್ನೊಂದು ಕೃಷ್ಣಾರ್ಪಣಮಸ್ತು ಹರೇನು. ಗೀತೆಯನ್ನು ಕೆನ್ನಂಚಿನ ಅನೇಕ ಜನಕಲ್ನ ಹೃದಯಡು ಉಡಲಿಡು ಕಾವ್ಯ ಪುಟ್ಟಾಡು ಮನಸ್ಸಿಡು ನಿರ್ಮಲವಾಯಿನ ಒಂಜಿ ಭಾವನೆ ಪುಟ್ಟುದು ನಮ್ಮನ ಇಡೀ ಸಮುದಾಯನು ಒಂಜಿ ಕುಟುಂಬದ ಲೆಕ್ಕ ಹೂಪು ನಂಚಿನ ಒಂಜಿ ವ್ಯವಸ್ಥೆ ಅವಡು ಒಂಜಿ ವ್ಯಕ್ತಿಗೆ ಜೀವನೊಡು ಉದ್ಧಾರ ಆವುಡ್ಡ ಅವು ದೈಹಿಕದಲ ಆವದಿ ಮಾನಸಿಕವಾದಲ ಆವದಿ ಐಕ್ ದಿಯೊಂಡ ಒಂದು ಪ್ರಿಕಾಷನ್ ಆದ ನಮ್ಮ ದೇಹ ನಮ್ಮ ದೇಶ ಎಡ್ಡಾವರ ಸಾಧ್ಯ ಉಂಟು ನಡೆದಾರ ಈ ಭಗವದ್ಗೀತೆಯನ್ನು ತುಳುಟು ಕೊಟ್ಟ ಏನು ಮಾತ ಪ್ರಯತ್ನ ಮಲ್ದಾರ ನಿಖಲೆಗೆ ಮಾತ ಒಡಿಪುದ ಕೃಷ್ಣ ದೇವರು ಮುಖ್ಯ ಪ್ರಾಣ ದೇವರ ಮೂಲಕ ನಿಖಲೆ ಕೈ ಕಾರಿಗೂ ಸುಖ ಕೊರಳಿ ಪಡೆದ ದೇವರ ನಟ್ಟೊಂದು ರೆಡ್ಡು ಪಾತೆರ ಮುಗಿಪಾವೊಂದು ಇಲ್ಲ ಒಂಜಿ ತುಳುವಪ್ಪನ ಮಡಿಲಿಗೆ ಒಂಜಿ ಭಾರಿ ಇತಿಹಾಸ ಇತ್ತಿನಂಚಿನ ನಮ್ಮ ಭಗವದ್ಗೀತೆದ ನಮ್ಮ ಹಿಂದೂನ ಧರ್ಮಗ್ರಂಥನ ತುಳುಟು ಇಡೀ ಜಗತ್ತಿಗೊಂದು ತೋಚ್ಪಾವನಂಚಿನ ಮಾಮಲ್ಲ ಕಜ್ಜೆಗೆ ಕಾರ್ದಿತೆ ಭಗವದ್ಗೀತೆ ಪಂಪನವು ಕೃಷ್ಣದೇವನೊಟ್ಟಿಗೆ ನೇರ ಸಂಪರ್ಕ. ಈ ನೇರ ಸಂಪರ್ಕ ಪಂಪನವು ಎಂಚ ಪಂಡ ನಮ್ಮ ಇಂಗ್ಲಿಷ್ ಹಾಟ್ ಲೈನ್ ಪಂಪಿರ್ತದೆ ಅಂಚನೆ ನಂಕಲ ಭಗವಂತಗ್ಲ ನೇರ ಸಂಪರ್ಕ ನಮ್ಮ ಭಗವದ್ಗೀತೆಡು ಓದದು ಕೃಷ್ಣನೊಟ್ಟಿಗೆ ನೇರ ಸಂಪರ್ಕ ಮಂತದು ಭಗವಂತನ ನೇರ ನಿರ್ದೇಶನ ನಮ್ಮ ಜೀವನೋಡು ಕೇನೊಲಿ ಐನು ನಮ್ಮ ಜೀವನೋಡ ಅಳವಡಿಸಾದು ನಮ್ಮ ಜೀವನ ಸಾರ್ಥಕ ಮನ್ಪನೊಂದು ಅವಕಾಶ ಉಂಡು ಭಗವದ್ಗೀತೆ ಓದದು.